ಎಂಗ್ಲು ಪೆಜ್ಜು ದಿನ ಪಂಡ ಎಡೆ ಕುಕ್ಕು ಪುಡಂದಿನ ಆಂಡ ಇತ್ತೆ ತೂನಗದಲೆ ಸುಮಾರು ನೆಟ್ ಒಂದುಂಡು ಏನೇ ಬೂರ್ದು ಬುಡ ದಿನ ಉಂಡು ಆತ ಹಾಯ್ ಹಲೋ ನಮಸ್ತೆ ಕರೋಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾರೆಲ್ಲ ಸ್ವಾಗತ. ಗಂಟೆ ಆಯ್ತಾನೆ ಕೂತಾನೆ ಏಳು ಇತ್ತೆನ್ನ ಹಸ್ಬೆಂಡ್ಗೆ ನೆನಪು ಮಲ್ಪೋಡಾವು ದೇವಸ್ಥಾನ ಬಾರಂಡಿನಿ ಸೋಮವಾರ ಏಪಲ ಕಾಂಡೆ ಪೂಪೇರು ಸೋಮವಾರ ಶುಕ್ರವಾರ ಬಟ್ ಇತ್ತೆ ಎಂಗ್ಲಕ್ಕೇನು ಇರು ನಿಕ್ಲು ದೇವಸ್ಥಾನ ಮರ್ಪರ ಪಂಡು ಎಂಕುಲ್ ಬತ್ತುಂಡ ಒಂಜು ವೇಳೆ ಅರ್ ಬೈಯಾಗಿ ಪೂಪಿನಿ ಬಯ್ಯ ಪೋಯಿ ಪಂತೇರು ಅಂಚದು ಯಾನ್ ಬಿದ್ದಾಡ್ದೆ ಅರೆಗೆ ನೆನಪುಂಡ ಇಜ್ಜ ಮುರಲ್ ಲಂಚೇನೆ ಶುಕ್ರವಾರ ದಾನಿ ಅರೆಗೆ ನೆನಪೇ ಇಜ್ಜಂಡು ಬನ್ನಾಗ ಏನು ಅಂಟೆ ಆತಂಡು ಸೊ ಐದು ಒಕ್ಕ ಹೋಯ್ನಿ ಎಂಕಲ್ ದೇವಸ್ಥಾನಗೆ. ಓಕೆ ಇತ್ತೆ ಫೋನ್ ಮಲ್ಪುಗ ಅಂಜ ಯಾನ ಕೊಡಂಜಿ ಎಲ್ಲಿಯ ವ್ಲಾಗ್ ಮಲ್ತಿದ್ದೆ ಪಂಡ ಆ ವೀಡಿಯೋಸ್ ಪೂರ ಡಿಲೀಟ್ ಆತಿನ. ಸೊ ಬಾರಿ ಬೇಜಾರಂಡು ಮಸ್ತ್ ಜನ ಕಮೆಂಟ್ ಮಾಡಿದಾರೆ, ಥ್ಯಾಂಕ್ ಯು ಸೋ ಮಚ್. ನೀವು ಪನ್ನ ಪ್ರತಿ ಒಂಜಿಲ ಏನು ಟ್ರೈ ಮಲ್ತೆ ಅವಲ ಆಯ್ಜಿ ಐದು ದುಂಗ್ಲ ಟ್ರೈ ಮಲ್ತೆ ಕುಡಲ ಟ್ರೈ ಮಲ್ಪುಗ ಪಂಡ ನೀವು ಪಂಡ ಅರ್ಥ ಪಂಡು ಕುಡಲ ಟ್ರೈ ಮಲ್ತೆ ಅವಲ ಆಯ್ಜಿ. ಸೊ ಬುಡ್ದು ಬುಡಿಯ ಯಾನು ಒಂಜಿ ವ್ಲಾಗ್ ಅತ್ತ ಮಲ್ಲೇಜಿ ಎಂದು ಬುಡ್ದು ಬುಡಿಯ. ಸೊ ಒಂಚ ಸೊ ಒಂಚ ಇತ್ತೆ ಬಿದಾಡ್ದೆ ಯಾನು ದೀಪ ಪೂರ ದೀದು ಬಿದಾಡ್ನಿ. ಸೊ ಒಣಸಿಜ್ಜಿ ಒಣಸಿಲ್ಲಗಿ ಬತ್ ಮಲ್ಪುನು ಸೊಪ್ಪು ಮಲ್ದೆ. ಸೊ ಬೊಕ್ಕ ತೂಡು ಏನಂಡಲ್ಲ ಒಂಜ 19 ಪಾರ್ಸಲ್ ಒಂಜ ಇತ್ತೆ ತೆತ್ತಿಂಡು ತೆತ್ತಿ ಮಲ್ಪೋಡು ಏನಂದು ಗೊತ್ತುಜಿ ತೂಕ. ಸೊ ಎನ್ನ ಮಗೆ ಟಿ ವಿ ತೋದು ಕುಲೊಂದೇವನು. ಸೊ ಜಾಲ್ದಲ್ಲ ಲೈಟ್ ಪಾಡ್ತಿಜ್ಜಿ ಅಪ್ಪು ಇರೆ ಜಾಲ್ದ ಲೈಟ್ ಪಾಡ್ರೆ ಆಯ್ಜಾ ಏನಜ್ಜಿ ಈ ಒಂಚೂರು ಮೋಡ ಆದಿತ್ತಣ ಬಟ್ ಬರ್ಸ ಬೈಜ್ಜಿ ಕೊಡ್ದ ಕುಕ್ಕದ ಗೆಲ್ಲು ಪೂರ ಕಟ್ತು ಬಾರ್ದೇರು ಪುಷ್ಪಾಗ 6 ಕುಕ್ಕು ಬುಡ್ದಿತ್ತನು ಕೋಡೆ ಫುಲ್ಲು ಗೆಲ್ಲು ಪೂರ ಕಟ್ತು ಬಾರ್ದೇರು. ಸೊ ನೆಗ್ಲು ಏತು ಕುಕ್ಕು ಪೀಜಿದ ಪಂಡ್ರೆ ಬಲ್ಲಿ ಕೋಡೆ ಏನ ತುಲೆ ಸುಮಾರು ಗೆಲ್ಲು ಕಟ್ಟು ಬಾರ್ದೇರು. ಸೊ ಬೇಜಾರಾಪುಂಡ ಅದು ಅಲ್ಪನು ವೀಡಿಯೋ ಡಿಲೀಟ್ ಆಂಡದ ಅಲ್ಪಲಾಕ ಇಜ್ಜತೆ ಐನು ರಿಸ್ಟೋರ್ ಮಲ್ಪೇರೆ ಟ್ರೈ ಮಲ್ತೆ ಇಜ್ಜಿದ ಅಲ್ಪ ಸುಮಾರು ಗೆಲ್ಲು ಕಟ್ತ ಬಾರ್ದೇರು. ನೆಕ್ಸ್ಟ್ ವರ್ಷ ನೆಟ್ಟು ಕುಕ್ಕ ಹಾಪುಜಿ ಇತ್ತಲ್ಲ ಸುಮಾರು ಉಂಡು ನನ್ನಲ್ಲ ಕೆಲವು ಎಂಕುಲು ಕೋಡೆ ಸುಮಾರು ಕುಕ್ಕು ಪೆಜ್ಜಿದ ಐಟ್ ಕೆಲವು ಬೂರ್ದು ಪೆಟ್ಟಾತಿ ನಾನು ಪೆಜ್ಜಿದ್ದೀನಿ ಎಂಕುಲು ಅಂಚದ ಅವಿನ ದಾಲ ಮಲ್ಪಲಕ್ಕ ಇಜ್ಜಿ ಅವಿನ ನಮ್ಮ ಎಡ್ಡೆ ಕುಕ್ಕುದೊಟ್ಟಿಗೆ ಪಾಡಂಡ ಒಪ್ಪಡು ಬೇಗ ಹಾಳಾಪುಂಗೆ. ಸೊ ಅಂಚದು ಅವೇನು ಸಪ್ರೇಟ್ ಪಾಡ್ದ ಪುಡದಿನೇನು ಸಪ್ರೇಟ್ ಪಾಡ್ದ ಎಡ್ಡೆ ಕುಕ್ಕು ಸಪ್ರೇಟ್ ಪಾಡ್ದ ಇತ್ತೆ ಎಡ್ಡೆ ಕುಕ್ಕುನು ಒಬ್ಬ ಮಲ್ಪುನಾಗ ಅವಲ ಪುಡದಿಲ್ಲ కొని ತೋಜುನು ಮಾರಾಯರ ಬೊಕ್ಕ ತೋಜ್ಪವ್ಯಾನು ದೇವಸ್ಥಾನ ಪೋದು ಬತ್ತಿ ಒಕ್ಕ ಇತ್ತೆ ನಾನು ಪಿದಡೋಡು ತಾರೆ ಚಂಡಿ ಉಂಡು ಅಂಚದು ಯಾನು ಒಂಚೂರು ನುಂಗಡಂದು ಅಂತೆ ಇತ್ತೇನೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ. ಸೊ ತೂಕ ಬೊಕ್ಕ ಏನು ಏನೆತ್ತಲ್ಲ ಶೇರ್ ಮಲ್ಪೆ ಗೊತ್ತುಂಡು ಎಂಕೆ ಏನ ಏನ ಇತ್ತೆ ರೀಲ್ಸ್ ಮಲ್ಪರಂಡು. ಸೊ ಅಂಚದು ಒಂದು ದಿನ ಬಿದಡ್ದ ದೇವಸ್ಥಾನಕ್ಕೆ ಗಾನ ವಾಚ್ ದಿಕ್ಕೊಂದಿಜ್ಜಿಗೆ ಹೋಲಮ್ಮ ಹೋಂಡ ಈಗ ಒಂಥರ ಫುಲ್ಲು ಅಪ್ಸೆಟ್ ಆತನು ಮೂಡು ಫುಲ್ಲು ದಾಲೆಜ್ಜಿ ತಾರೀಕ್ಲೆ ಮೀಜಿ ಅನ್ ಜ್ವರ ಬರ್ಪಣದಾನೆ ಎಂದು ತಾರೀಕು ಮೀ ಉಡ್ಸಿ ಬನ್ನಿ ಇತ್ತೆ ಕಾಲ ಮೋನೆ ಪುರ ಇತ್ತೆ ಡಲ್ ಆಗ್ತದೆ ನಾದ ಪುಣಬಾ ಆಯ್ ಮೂಲೆ ಬಿಡ್ದೋಕ ಏ ಮೇಲ ಮೇಲ ಮೇಲಯ್ಯ ಒಂಚೂರು ಒಂಚೂರು ಮೂವಕ್ಕೆ ಜಾಸ್ತಿ ತೋಚಿ ಪಂಡ ಪೂರಂದು ಅಪ್ಪು ಅದಮ್ಮೆ ಅದಮ್ಮೆ ಅಪ್ಪ ಕೊಂಡಟನೆ ತಿರ್ತುಬಾಡಿ ಗಂಧ ಅತ್ತ ನಿಕ್ಲೆ ದಾದ ಅವಸ್ಥೆ ನಿಕ್ಲ ನಿಕ್ಲ ಅವಸ್ಥೆ ದಾದ ದೇವಸ್ಥಾನ ಪೋದು ಬರ್ಕ ಮರ್ಯಾರ ಬೊಕ್ಕ ದೆಕ್ಕಲಿ ಚಿಂಟೋ ನಾಲ ಆಯ್ಗ ಕೊಡ್ತಾರೆ ನೀರು ಆಯ್ತು ಇಡೀ ಅಂಗಿಡ್ ಮಲ್ಪರಂಡ್ ಆಯ್ತು ರಟ್ಟವೆ ಅವಸ್ಥೆನೆ ಮಾರೆ ನಿಕ್ಲೊಂಜಿ ಅಪ್ಪೆ ಅಮ್ಮೆ ಮಗೇನ ಅಪ್ಪೆನ ಬೈಜಿ ಅಮ್ಮೆ ಮಾತ್ರ ಬನ್ನಿ ಅಂದ ಅಂದಮ್ಮ ಯಾವ್ಯಾವ ಈ ಪಿರಾಡು ಒತ್ತು ಉಚಿತಾದ ಪ್ರಯೋಜನ ಪೋಯ್ ಮಗ. ಓಕೆ ಎಂಗ್ಲಿ ನಂದಳಿಕೆ ಪೋಯ ಎಂಗ್ಲಿ ಏಪಲ್ಲ ಪಂಡ ಬೆಳ್ಮಣ್ಣ್ ಡಿಪ್ನಾಗ ಎಂಗ್ಲಿ ಗ್ರಾಮ ಬೂರ್ನು ಪಡ್ಡೆ ಬೆಳ್ಮಣ್ಣು. ಸೊ ಅಡೆಗೆ ಪೋಪ ಬಟ್ ಬೆಳ್ಮಣ್ಣು ಬತ್ತಿ ಬೊಕ್ಕ ಎಂಗುಲು ಈ ಬಾಡಿಗೆದ ಇಲ್ಲ ಬತ್ತಿ ಬೊಕ್ಕ ಎಂಗುಲು ನಂದಳಿಕೆ ದೇವಸ್ಥಾನಕ್ಕೆ ಅಪರೂಪ ಪೋಪುನೇ ಇಜ್ಜಿ ಅಂಚದಿನಿ ಯಾನ್ ಹಸ್ಬೆಂಡ್ ಬಂಡೆ ನಮ್ಮ ನಂದಳಿಕೆ ದೇವಸ್ಥಾನ ಪೋಯಿ ಬಂದು ಅಂಚದು ಪಾಪಲೆ ತಂಪೊಯ್ಯರು. ಓಕೆ ಎಣ್ಣೆಗೆ ತೊಂದು ಉಳ್ಳಾಯಿ ಪೋಂಡಾಗ ರಂಗಪೂಜೆ ಒಂದಿತ್ತು
ಖುಷಿ ಆಂಡ ಇನ್ನು ಬತ್ತದ ರಂಗ ಬುಜ್ಜೆ ತಿಕ್ಕಂಡತ್ತ ಬಂದು ಹಸ್ಬೆಂಡ್ ಟ್ರೈ ಮಲ್ತೇರು ದೇವೇರೇನು ತೋಚ್ಪಾಯಾರೆ ಬಟ್ ಆಯ್ಜಿ ಓಕೆ ಮಲ್ಲಿಜಿ ಬಟ್ ಎಲ್ಲಂಜಿ ನಂದಳಿಕೆದ ಜಾತ್ರೆ ಉಂಡು ಸಿರಿ ಜಾತ್ರೆ ಬಾರಿ ಪುಗಾರ್ತೆ ಪೋಯಿನ ಒಂಜಿ ಜಾತ್ರೆ ಆಲಡದ ಜಾತ್ರೆ ಸೊ ಮಾತಿರ್ಲ ಬಲ್ಲಿ ಆ ದೇವೇರನ ದರ್ಶನನ ಗೆತ್ತೊನ್ಲೆ ಪನೊಂದು ನಂದಳಿಕೆ ಸಿರಿ ಜಾತ್ರೆ ಏಪ್ರಿಲ್ 16 ಖಂಡಿತ ಮಾತಿರ್ಲ ಬಲ್ಲಿ ಓಕೆ ಹೇಮಕ್ಕ ತಿಕ್ಕಿತ್ತೇರು ಹೇಮಕ್ಕಡ ಪಾತೆಡ್ದು ಬೊಕ್ಕ ಎಂಗುಲ್ ಸೀದ ಭತ್ತ ಹಸ್ಬೆಂಡ್ ಪೂಗೆ ತಂದು ಇಲ್ಲ ಭತ್ತ ಇಲ್ಲ ಬತ್ತಿನ ಅಂದ್ರ ಸೊಪ್ಪುಂಡು ಅಮ್ಮ ಸೊಪ್ಪುಂಡು ಒಂದು ಬೇತಕ್ಲಿಗೆ ಪೂರ 50 ರೂಪಾಯಿಗೆ ರಡ್ಡು ಕಟ್ಟು ಕೊಡ್ತೀನಾ ಎಂಕ್ಲೆಗೆ 50 ರೂಪಾಯಿಗೆ 4 ಕಟ್ಟು ಕೊಡ್ತೇನೆ ಎಂಕುಲು ತರಕಾರಿ ತಿಂತೀನಿ ತಿನ್ಲೆ ನಿಕುಲು ಇಲ್ಲ ತಿನ್ಲೆ ಎಲ್ಲ ತಿನ್ಲೆ ಎಂದು ಅಂಜದು ಇತ್ತೆ ರಡ್ಡು ಕಟ್ಟಿದ ಸೊಪ್ಪು ಮಲ್ತೆ ರಡ್ಡು ಕಟ್ಟಿದ ಸೊಪ್ಪು ಮಲ್ತೇನೆ ಅವು ಬೆಚ್ಚ ನಿಟ್ಟು ಪಾಡ್ರಪ್ಪ ರಡ್ಡು ಕಟ್ಟಿದ ಸೊಪ್ಪು ಮಲ್ತೆಯ್ಯನ ನನ್ನ ರಡ್ಡು ಕಟ್ಟು ಊರಿದ್ದುಂಡು ಅಯ್ಯೋ ನಿಂತ ಸೊಪ್ಪು ಒಂಚೂರು ಲೆಡ್ಡೆ ಆಗ್ತಿಜಿ ಮಾರೆ ಸೊ ಒಂಚದು ಇತ್ತೆ ತೆತ್ತಿ ಬೇರ್ದಿ ಒಂದಲ್ಲೇ ಸ್ವಲ್ಪ ಸೊಪ್ಪು ಮಲ್ದೆ ಚೂರು ಲೆಡ್ಡೆ ಆಗ್ತಿಜಿ ಅವಿ ಸತ್ಯ ಪಂಡ ಒಂಜಿ ಚೂರು ಎಡ್ಡೆ ಆಗ್ತಿಜಿ ಪಂಡ ಒಂಚೂರು ಉಪ್ಪದ ಕಸ ಬೊಕ್ಕೊಂಜಿ ದಾದನ ಟೇಸ್ಟ್ ಇಜ್ಜಿ ಮಾರೆ ಸೊಪ್ಪು ದಾದನ ಗೊತ್ತುಜಿ ಉಪ್ಪು ಏಪಲ ಚಪ್ಪೆ ಅಂಡ ಇನಿ ಉಪ್ಪುದ ಕಸ ಏನು ಹಬ್ಬಿ ಮುಲ್ ದಾದ ಮಲ್ತೊಂದುಲ್ಲೇರು ಹಬ್ಬಿ ಒಂದು ಇಜ್ಜ ಆ್ಯಪಲ್ದ ಜ್ಯೂಸ್ ಮಲ್ಪೋರಾ ಹಾಂ ದ್ರಾಕ್ಷಿ ನೀರು ಪಾಡ್ಲೆ ಈರು ಒರೇ ತಿನ್ಪುಣ ತೆಂಕ್ಲೆಗ್ಲ ಬೋಡು ದ್ರಾಕ್ಷಿ ನೀರು ಪಾಡ್ಲಿ ಹಾಂ ನೀರು ಪಾಡ್ಲಿ ನಿಕ್ಲೆಗ್ ಯಾನ ಅವೇ ಕುಕ್ಕು ಕೊಡೆ ಪೆಜ್ಜಿ ದಿನ ದೋಚ್ಪಾಯ್ತಲಿ ಒಂದು ಡಬ್ಬೆ ಅವೇ ನಮ್ಮ ಏನದು ಬೂರ್ದು ಪುಡ ದಿನ ಎಂಕುಲು ಒಂಜಿ ಸಪ್ರೇಟೆಡ್ ಪಾಡ್ದ ಪಾಪ ಏತು ಬಂಗ ಮೈದ ಒಂಜಿ ಕಟ್ಟುವಲ್ ಬರ ಏನು ಸೊ ಒಂದು ಯಾನ್ ಉಪ್ಪಾಡು ಪಾಡ್ಯಾರೆ ನೆಕ್ಕು ಮಾತ್ರ ಉಪ್ಪು ಜಾಸ್ತಿ ಆಗ್ತನ ಅಂದ ನೆಕ್ಕು ಉಪ್ಪು ತೊಂದರೆ ಉಪ್ಪು ಕಮ್ಮಿ ಆಗ್ತನ ಅಂದ ಮುಂದೆ ಹೋಗ್ಬಿಡ್ತೀನಿ ಇಂದು ಕೋಡೆ ಎಂಕುಲು ಪೆಜ್ಜಿ ದಿನ ಅಂಡ ಎಡೆ ಕುಕ್ಕು ಪುಡ ಅಂದಿನ ಆಂಡ ಇತ್ತೆ ತೂನಗದ್ದಲೆ ಸುಮಾರು ನೆಟ್ಟು ಒಂದುಂಡು ಏನೇ ಬೂರ್ದು ಪುಡ ದಿನನೇ ಉಂಡು ಆತ ಬೂರ್ದು ಪುಡ ದಿನನೇ ಉಂಡು ಸೊ ಇತ್ತೆ ಎನ್ನ ಅಮ್ಮ ಎಲ್ಲೇ ಬಂಡೇರು ನೆಕ್ ನೀರು ಮೈಪೊಂದು ನೀನು ಕಲಡ ಅದು ನೀರು ಮೈಪೋಡ್ಗೆ ಕಲಡ ಅದು ಕಲಡ ಅವಡ ಅದಕ್ಕೆ ಮೇಲೆ ಗಿರಿ ಮಲ್ಪೊಡವು ಇಂಕ ಒಂದು ಬಂಗ ಕನ್ನಡ ಇತ್ತೆ ಬಡಿಜಿತ್ತೆ ಸಿರುಂಟೋಡೆ ಅವೇ ಸಿರುಂಟೋಡಂಡ ನೀರಾವಡಿಗೆ ಉಪ್ಪು ನೀರಾವಡಿಗೆ ನೀರಾದ ಅಡಿಗೆ ಹೋತನು ತೋಜು ಉಪ್ಪು ತೋಜು ಅವು ಯಾನೆ ಕಡೆ ಅಡಿಕೆ ಮೇಲೆ ಮಲ್ತೀನಿ ಎಲ್ಲ ಕೂಡ ಮಾಡ್ತೇನೆ ನಾನು ಓಕೆ ಒಂದು ಪುರ ಒಂಜಿ ಉಪ್ಪಡ್ದ ಒಂಜಿ ಕುಕ್ಕುದ ಕತೆ ಅದು ಒಂದು ಏನ ಬಾಬಾ ಉಪ್ಪುದ ಕತೆ ಉಪ್ಪಡ್ಬಾರ್ದಿಜಿ ನಾನು ಅದು ಮಾತ್ರ ಯಾರು ಉಪ್ಪಡ್ಬಾರ್ದು ತೂಡು ಈ ಸಲ ಏನು ಚಾಪಡ್ಬಾರ್ದು ಉಪ್ಪಡೆ ಹಾಂ ಓಕೆ ತೆತ್ತಿ ಬೇರ್ದಿ ಅವಳು ತೆತ್ತಿದಾಗ ಅದ ಆಮ್ಲೆಟ್ ಮಗ್ಲೆ ಬಣ್ಣಿರೇಕೆ ಎಂತಿ ತೆತ್ತಿ ಬೇಯ್ಪದು ಮುಂಚೆ ಬಡಗೆ ಕಾಂದ ತೆತ್ತಿ ಫ್ರೈ ಮಾಡ್ಕೊ ತೆತ್ತಿ ಫ್ರೈ ಕಾಲಿ ಓಕೆ ಓಕೆ ತೆತ್ತಿ ರೆಡಿ ಆತನ ಇತ್ತೆ నేను ಫ್ರೈ ಮಲ್ಪಗ ಫ್ರೈ ಪಣ್ಣ ಅಂಚತ್ತು ಆಯಿಲ್ ಪಾಡ್ದು ಮುಂಚೆ ತೊಡಿ ಮಂಜಲ್ ಉಪ್ಪು ತೊಟ್ಟಿಗೆ ಫ್ರೈ ಮಲ್ಪನು ಮಂಜಲ್ ಪಡಮಿಲ್ಲ ಮತ್ತು ಮುಂಚೆ ತೊಡಿ ಉಪ್ಪು ಸೊ ಒಂದು ತೆತ್ತಿ ಪಾಡ್ಗ ಕೊರಿಯರ್ಗೆ ರಡ್ ತಿತ್ತಿದ್ದಲ್ಲಕ್ಕ ಮಲ್ತೀನಿ ನಾನು ಆಮ್ಲೆಟ್ ಮಲ್ಕಲೇನು ಬಂಡೆ ಆಮ್ಲೆಟ್ ಲೇಟ್ ಆಗೋಂಗೆ ಕೊಂಚದು ಎತ್ತಿ ಬೇಯನ ಟೈಮ್ ಉಡಾರೆ ಆಮ್ಲೆಟ್ ಮಲ್ದೋಗಿ ಒಬ್ಬ ಯಾಲ್ನ ಬೆಂದು ಬರ್ತೀನಂತ ಗ್ಯಾಸ್ನ ಆಫ್ ಮಲ್ತೆ ಜಾಸ್ತಿ ಒಂದು ತೆತ್ತಿ ಬೇಯ್ತನಲ್ಲ ರಬ್ಬರ್ದಲ್ಲ ಕಾಪುಣ ಇದಕ್ಕೋಸ್ಕರ ಪುಗ ಅಡಿಕೋಣ अंडा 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 आओ सिखाओ तुम्हें अंडा का फंडा ओके तिथि ನಾವು ತಿತ್ತಿ ಒಬ್ಬ ಪಪ್ಪಡಗೇನು
ಹಾಂ ಗೊತ್ತುಂಡ ತಿರೆಗೆ ಹವಣಸ್ ಮಲ್ತದ ಈ ವ್ಲಾಗ್ ನಾನು ಎಂಡ್ ಮಲ್ಪೆ ಇಂಥ ವ್ಲಾಗ್ ಎಲ್ಲಿಯ ಸಿಂಪಲ್ದ ವ್ಲಾಗ್ ಇಷ್ಟ ಒಂದು ಲೈಕ್ ಅವರಲ್ಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಗಹನಿಗೆ ಮುಚ್ಚಿ ತೆತ್ತಿ ಓಡಿಗೆ ಅಮ್ಮೇರು ಬಂಡಾಂಡು ಈ ಏತು ತೆತ್ತಿ ದಿಂಪ ಏನು ಕಾತು ಕಮ್ಮಿ ಆಗ್ಬಂದು ಓಕೆ ನಾನು ನೆಕ್ಸ್ಟ್ ವ್ಲಾಗ್ ಹೊಡ್ತಿಕ್ವೆ ಬೈ